ನಮಸ್ಕಾರ CountNCook ಪರವಾದ ತುಳುನಾರ್ಥ ಮಾತೆರೆಗಳ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಇಂಥ ವಿಡಿಯೋ ಬಾರಿ ಒಂಜಿ ಸುಲಭ ರೀತಿಡ್ ಮೀನ್ದ ಮಸಾಲ ಫ್ರೈ ಮಲ್ಪುನ ಕ್ರಮ ಅಂಚನೆ ನಮ ಏನಿ ಕಾಣೆ ಮೀನು ಗಲಸೊಂದುಲ್ಲ ಬಾರಿ ಒಂಜಿ ರುಚಿತ ಅಂಚನೆ ಬಾರಿ ಪ್ರಿಯದ ಮೀನು ಸರ್ಕಾದ ಒಂದು ಮಲ್ಪೆರೆ ಬೋರ್ಡ್ ಉಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ ಈ ಅಟ್ಟಿಲಿಗೆ ನಮ್ಮ ಆಜಿ ಮಲ್ಮಲ್ಲ ಕಾಣೆ ಗಲಸೊಂದುಲ್ಲ ಕೆಜಿಗೆ ₹100 ಕೆಜಿಗೆ 7 ಕಾಣೆ ಬೇಯ್ದಿತ್ತಂಡ ಈ ಅಟ್ಟಿಲಿ ಏಕೈಕ ಪುಡಿ ಮಸಾಲೆ ಆದಿತ್ತಿನ ಅಂಚಿತ್ತಿನ ಮಂಜಲು ಒಂಜಿಲಿ ಚಿಮ್ಚಿಡ್ ಪತ್ತನಾಥ ಅರ್ಧ ಮಸಾಲೆಗೆ ಅರ್ಧ ಒಗ್ಗರಣೆಗೆ ರಡ್ಡಿಯಲ್ಲಿ ಚಿಮ್ಚಿಡ್ ಪತ್ತನಾಥ ಸಾಸಮಿ ಕಾಲಿಯಲ್ಲಿ ಚಿಮ್ಚಿಡ್ ಪತ್ತನಾಥ ಮೆತ್ತೆ ಅರ್ಧ ಎಲೆ ಚಿಮ್ಚಿಡ್ ಪತ್ತನಾಥ ಬಿರ್ದರಿ ಅರ್ಧ ಮಲ್ಲ ಚಿಮ್ಚಿಡ್ ಪತ್ತನಾಥ ಕೊತ್ತಂಬರಿ ಕಾರಗು ಒಂಜಿಲಿ ಚೆಂಚಿಡ್ ಪತ್ತನಾಥ ಎಡ್ಡೆ ಮುಂಚಿ ಬ್ಯಾಡ್ಗಿ ಮುಂಚಿ ಗೆಂತದ ಪದ್ನೇನ್ ಆಂಚನೆ ಒಗ್ಗರಣೆಗೆ ಒಂಜಿ ದಂಟದಾತ ಬೇಸೊಪ್ಪು ಒಂಜಿ ನೀರುಳ್ಳಿ ಒಟ್ರಾಸಿ ಮುರ್ದಿ ಒನ್ಲೆ ಒಂಜಿ ಟೊಮೆಟೊ ಒಟ್ರಾಸಿ ಮುರ್ದಿ ಒನ್ಲೆ ಒಂಜರೆ ಮಲ್ಲ ಚೆಂಚಿಡ್ ಪತ್ತನಾಥ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಪುಣ್ಕದ ಪುಲಿ ಒಂಜರೆ ಎಲೆ ಚೆಂಚಿಡ್ ಪತ್ತನಾಥ ಉಪ್ಪು ರುಚಿಗೆ ತಕ್ಕ ಕಾಯಾವೇರೆಗೆ ತಾರಾಯದೆಣ್ಣೆ ತುಲಿ ಈ ಅಟ್ಟಿಲೆ ನಮ್ಮ ಮಸಾಲೆನ ಪೊತ್ಪೊಂದಿಜ್ಜ ಪಜ್ಜಿ ಕಡೆ ಒಂದಲ್ಲ ಇಂಚಿನ ಒಂಜಿ ಬ್ರೆಂಡ ಜಾರಡು ಒಟ್ರಾಸಿ ಮುರ್ದಿತ್ತಿನ ಅಂಚಿತ್ತಿನ ನೀರುಳ್ಳಿಗೆ ತಂದೆ ಒಟ್ರಾಸಿ ಮುರ್ದಿತ್ತಿನ ಅಂಚಿತ್ತಿನ ಟೊಮೆಟೊ ಅಂಚನೆ ಬ್ಯಾಡ್ಗಿ ಮಂಚಿಲ್ಲ ಪಾಡ್ಲೆ ಎಲ್ಲೆಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಅಂಚನೆ ಎಡ್ಡೆ ಮಂಚಿಲ ಪಾಡ್ಲೆ ಕೊತ್ತಂಬರಿ ಮೆತ್ತೆ ಬೀರ್ದರಿ ಅರ್ಧದಾತ ಸಾಸಮೆ ಇತ್ತ ಪಾಡ್ಲೆ ಒರಿದ್ನ ಅರ್ಧದಾತ ಒಗ್ಗರಣೆಗೆ ಮಂಜಲ್ ಪುಣಿಕದ ಪುಲಿ ಏತ್ ಪಾಡೊಂದುಲ್ಲ ಪಂಡು ತೂದು ಅಂದಾಜಿ ಮಲ್ತೊಲ್ಲೆ ಒಂಜರೆ ಇಲ್ಲಿ ಚೆಂಚಿಡ್ ಪತ್ತನಾಥ ಉಂಡು ತುಂಡು ಮಲ್ತ ಪಾಡಿ ಎರಡ ಕಡೆವೆರೆ ಅನುಕೂಲ ಆಪುಣ ಉಪ್ಪು ರುಚಿಗೆ ತಕ್ಕ ಬೆರ್ಕದ ಕಡೆವೆರೆ ಬುಡುಪನಾತೆ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಸಣ್ಣ ಬಕ ದಪ್ಪ ಕಡೆಲೆ ಇತ್ತ ಪಜ್ಜಿ ಮಸಾಲೆನ ಸುರುಟು ಬೇಪಾವಂಗ ಆಯ್ಕೆ ಬಡಾದ ಇಂಚಿನಂಜಿ ಪಣೆಲೆಡೆ ಹೆಚ್ಚು ಕಡಿಮೆ 30 ml ದಾತು ತಾರೆದನೆ ಬೆಚ್ಚ ಅನ್ಪೆ ಎಣ್ಣೆಕಾಯಿನ ಬನ್ನಾಗ ಸಾಸಿವೆ ಪಾಡ್ಲೆ ಸಾಸಮೆ ಪಟಪಟ ಪುಡಾವನಾಗ ಬೇಸೊಪ್ಪಾಡ್ಲೆ ಅಂಚಿನ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಕೊರ್ಲೆ ದೋಸ್ತಿ ಆಡ್ಲೇಡ ಶೇರ್ಲ ಮಲ್ಪೆ ಒಗ್ಗರಣೆ ತಯಾರಾಯಬೇಕ ಅರೆದಿನ ಮಸಾಲಿನ ಸಂಪೂರ್ಣ ಪಾಡ್ದ ಮಕ್ಳೆ ಬೋಡುತ್ತಿನಲ್ಲಿ ಪನೀತ್ ಅಥವಾ ಒಂತೆ ನೀರ್ಮೈ ಪುಲಿ ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಮಸಾಲೆ ನಮ್ಮ ಬೇಯ್ತದ ತಯಾರಾತನ ನನ್ನ ಸ್ಟವ್ ಬಂದ್ ಮಲ್ಪೊಳಿ ಇತ್ತೆ ಫ್ರೈ ಮಲ್ಪೊಡ್ದುಂಬು ಕಾವೇಲ್ನ ಬೆಚ್ಚ ಅವರೆದಿಲ್ಲೆ ಕಾವೇಲ್ ಬೆಚ್ಚ ಆಯ್ಬಕ್ಕ ತಾರೆದನೆ ಮೆಪ್ಲೆ ಎಣ್ಣೆ ಇತ್ತೆ ಕಾವೇಲ್ದ ಪೂರ ಮರ್ಗಿಲ್ಲ ತಾಗಡ್ ಎಣ್ಣೆ ಕಾಯ್ಬಕ್ಕ ಮಸಾಲೆ ಪಾಡ್ದ ಲಾಯ್ಕ್ ಪುಡ್ಪಲೆ ಇತ್ತೆ ಮಸಾಲೆದ ಮಿತ್ತು ಕಾಣೆ ಮೀನದೀದು ಬರಿಟಿತ್ತಿನ ಹೆಂಚಿತ್ತಿನ ಮಸಾಲೆನ ಕಾಣದ ಮಿತ್ತು ಈ ನಮನೆ ಲಾಯ್ಕ್ ಚೇಪ್ಲೆ ಇತ್ತೆ ಕುಡುಂಜಿ ಮೀನು ಕಾಯಾವೇರೆಗೆ ಬರಿಟಂತ ಮಸಾಲೆ ಪಾಡ್ದು ಕುಡುಂಜಿ ಕಾಣೆ ಮೀನದೀದು ಅವೆಲ್ಲ ಬರಿಟಿತ್ತಿನ ಹೆಂಚಿತ್ತಿನ ಮಸಾಲೆ ಹಿಡ್ದು ಲಾಯ್ಕ್ ಕೋಟ್ ಮಲ್ಪೆ ಇತ್ತೆ ಸುಮಾರು 5 ನಿಮಿಷ ಆಯ್ಬಕ್ಕ ಮೀನನ್ನು ಮಕ್ತ ಪಾಡೋಲಿ ಇತ್ತಂತ ಮಸಾಲೆದು ತಂದು ಮೀನ ಮಿತ್ತು ಲಾಯ್ಕ್ ಕೋಟ್ ಮಲ್ಪಲೆ ಒಟ್ಟಾರೆ ಮೀನು ಮಸಾಲೆ ಮುರ್ಕುದಿತ್ಲಕೊಪ್ಪೋಡು ಇತ್ತೆ ಮೀನು ಬೇಯ್ತಿ ಬಕ್ಕ ಭಾರಿ ಜಾಗ್ರತೆ ದೆಪ್ಪಲೆ ಬಕ್ಕ ಒಂದೇ ನಮನೆ ಒರಿದ್ನ ಕಾಣೆಲ್ಲ ಕಾಯಲೆ ಹೇ ಕಾಣೆ ಮಸಾಲ ಫ್ರೈ ತಯಾರಾತನ ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಲೆ ಏನ್ ಚಾತನ್ ಪಂಡದ ನೆಟ್ಟು 100 ಗ್ರಾಮ್ಸ್ ಸುಮಾರು 201 ಕಿಲೋ ಕ್ಯಾಲರೀಸ್ ಉಂಡು
ಅಂಚನೆ ಒಂಜಿ ಕಾಣೆ ಮಸಾಲೆ ಫ್ರೈಡ್ 334 ಕಿಲೋ ಕ್ಯಾಲರೀಸ್ ಉಂಡು. ನನ್ನ ಬರ್ಪಿನ ಚಿತ್ತಿನ ಮಸ್ತ್ ಮೀನ್ದ ರೆಸಿಪೀಸ್ ಕಾದು ಕಾತೊಂದು ಪ್ಲೇಸ್ ಸೊಲ್ಮೆಲು ಚಾವ್ ಗುಡ್ ಬೈ ಟೇಕ್ ಕೇರ್.